ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚಂಡ್ ಪೈನಾಪಲ್ದ ಸೀರೆ ಇಂಚ ಮನ್ಪುನ್ ತೂಕ ಫ್ರೆಂಡ್ಸ್. ಮೂಲು ಯಾನು ಅರ್ಧ ಗ್ಲಾಸ್ ನೆಯ್ಯಿ, ಅರ್ಧ ಗ್ಲಾಸ್ ತಾತು ಎಣ್ಣೆ, ಒಟ್ಟು 1 ಗ್ಲಾಸ್ ಮೆಜರ್ಮೆಂಟೆಡ್ ಮೂಲು ಯಾನು ದೆತ್ತೊಂದುಲ್ಲ. ನಿಕ್ಲು 1 ಗ್ಲಾಸ್ ನೆಯ್ಯಿ ಬೋಡಂಡ ಪಾಡುವಾಡಲ್ಲ, 1 ಗ್ಲಾಸ್ ನೆಯ್ಯಿಲ್ಲ ಪಾಡೋನಿಲ್ಲ. ದಯಪಂಡ ನಮ್ಮ ಈ ಮೆಜರ್ಮೆಂಟೆಡ್ ಸೀರೆ ಮಂತಡ ಬಯ್ಯ ಮುಟ್ಟ ಸೀರೆ ಗಟ್ಟಿ ಆಪುಜಿ. ಅದಕ್ಕೋಸ್ಕರ ಈತು ನೆಯ್ಯಿ ಹತ್ತಂಡ ಎಣ್ಣೆಯನ್ನು ಮಿಕ್ಸ್ ಮಾಡ್ತದ್ದು ಪಾಡೊಂದಿಲ್ಲ ಫ್ರೆಂಡ್ಸ್. ಒಂಚೂರು ನೆಯ್ಯಿ ಬೆಚ್ಚಾಯಿ ಬೊಕ್ಕ ಏನು ನೆಕ್ಕುವಂತೆ ಗೋಡಂಬಿ ಬೊಕ್ಕಂತೆ ದ್ರಾಕ್ಷಿನೂ ಪಾಡೊಂದಿಲ್ಲ. ಅವನಿಕ್ಲಿ ಗೇತು ಬೂಡ ಆತು ಪಾಡೊಂದಿಲ್ಲ. ಏರಂಡಲ ಗೀತೆ ಕಿಚನ್ ಪೊಸತ್ತು ತೂಪುನಂಡೆ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತೊಂಡೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲಿಗೆ ಬರ್ತೀನಿ ಫ್ರೆಂಡ್ಸ್. ಇತ್ತೆ ಮೂಲು ಗೋಡಂಬಿಲ ದ್ರಾಕ್ಷಿಲ ಫ್ರೈ ಆಯ್ಬೊಕ್ಕ ಅವನ ಸಪ್ರೇಟ್ ಆದೆ ಒಂಜಿ ಪ್ಲೇಟಿಗೆ ದೆತ್ತಿ ಒಂದುಲ್ಲ. ನೀನು ಎತ್ತಿ ಬೊಕ್ಕೇನು 1 ಗ್ಲಾಸ್ ದಾತು ಬಾಂಬೆ ರವೆ ದೆತೊಂದು ಅವೇನು ನೆಟ್ಟೆ ಫ್ರೈ ಮಂತೊಂದುಲ್ಲ. ಅಂಡ ಗ್ಯಾಸನ್ನು ಒಂಚೂರು ಮೆಲ್ಲದಿದ್ದು ಫ್ರೈ ಮನ್ಪೊಡು. ದಯಪಂಡಂದು ರವೆ ಒಲ್ಲ ಕರ್ಚುಲೆ ಕಾಯಿರ ಬಲ್ಲಿಂದು ಗ್ಯಾಸನ್ನು ಒಂಚೂರು ಮೆಲ್ಲದಿದ್ದು ಈ ರೀತಿ ಉದುರು ಹಾಪ್ಲೆಕ್ಕ ಫ್ರೈ ಮನ್ಪೊಡು. ಯಾನಿಕ್ಕೆ ನಾನು ಲವಂಗ ಪಾಡೊಂದೆ ಫ್ರೆಂಡ್ಸ್, ಅವನಿಕ್ಲಿ ವೀಡಿಯೋ ಸ್ಕಿಪ್ ಆತಂಡು. ಇತ್ತೆ ನೆಕ್ ಒಂಜಿ ಬೌಲ್ ದಾತು ಎಲೆಲ್ಯ ಕಟ್ಟು ಮಲ್ತಿನ ಪರಂಗೆಲಕ್ಕಾಯಿನ ಪಾಡೊಂದುಲ್ಲ. ಈ ಪರಂಗೆಲಕ್ಕಾಯಿನ ಪಾಡ್ದು ಅವು ನೆತ್ತೊಟ್ಟಿಗೆ ಫ್ರೈ ಮಂತಂಡು ಹಾಪುಂಡು. ದಯಪಂಡ ಅವು ನೆಟ್ಟೆ ಬೇಯ್ಪುಂಡು. ಅದಕ್ಕೋಸ್ಕರ ಯಾನು ಪರಂಗೆಲಕ್ಕಾಯಿನ ರವೆ ತೊಟ್ಟಿಗೆ ಪಾಡ್ದು ಫ್ರೈ ಮಂತೊಂದುಲ್ಲ ಫ್ರೆಂಡ್ಸ್. ಯಾನು ಏರಿ ಗ್ಲಾಸ್ ಸೀರೆಗು ಫುಡ್ ಕಲರ್ ರೆಫರ್ ಮನ್ಪುಜಿ ಯಾನ್ಲ ಪಾಡುಜಿ. ಅದಕ್ಕೋಸ್ಕರ ಯಾನು ಮೂಲೊಂಜಿ 1/4 ಟೇಬಲ್ ಸ್ಪೂನ್ ದಾತು ಕಲ್ಲರ್ಗೋಸ್ಕರ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲ. ಇದು ನಮ್ಮ ಮಂಜಲ್ದ ಪೊಡಿ ಪಾಡಿನೆಟ್ಟು ಒವೇ ರೀತಿದ ಟೇಸ್ಟ್ ಡಿಫ್ರೆಂಟ್ ಆಪುಜಿ. ಬೋಡಂಡ ನಿಕ್ಕುಲ ಒಂದು ಸತಿ ಟ್ರೈ ಮಂತು ತೂಲೆ ಫ್ರೆಂಡ್ಸ್. ಇತ್ತೇನು 1 ಗ್ಲಾಸ್ ರವಕ್ಕು 3 ಗ್ಲಾಸ್ ದಾತು ನೀರು ಬೆಚ್ಚ ಮನ್ಪೆರೆ ಎಕಡೆ ದೀದಿತ್ತೆ ಬೆಚ್ಚ ನೀರನ್ನೇ ನೆಕ್ಕಿತ್ತೆ ಪಾಡೊಂದುಲ್ಲೆ. ಮೂಲು ರವೆ ಶೋಕ್ ಫ್ರೈ ಆತಿನೆಟ್ಟಾತ್ರ ಒಲ್ಲ ಗಂಟ ದಿಪ್ಪುಜಿ. ನಿಕ್ಕಲು ವೀಡಿಯೋ ಬೋಡಂಡ ತೂಗೋಲಿ ಇತ್ತೆ ಶೋಕ್ ಮಂತದ್ದು ನೀನು ಒಂಜೇ ಲೆಕ್ಕ ತಿರ್ಗೌಡು ಫ್ರೆಂಡ್ಸ್. ನೆತ್ತ ನೀರ್ದ ಪಸರ್ ಆಜಿ ಬೊಕ್ಕ 1 ಗ್ಲಾಸ್ ರವಕ್ಕು 1 ಗ್ಲಾಸ್ ಸಕ್ಕರೆ ನಾನು ಪಾಡೊಂದಿಲ್ಲ. ನಿಕ್ಲಿ ಒಂಚೂರು ಚೀಪೆ ಹೆಚ್ಚ ಬೋಡಂಡ ಪಾಡೋನೊಲಿ ಅಂಡ 1 ಗ್ಲಾಸ್ ಸಕ್ಕರೆ ನೆಕ್ ಕರೆಕ್ಟ್ ಮೆಜರ್ಮೆಂಟ್. ಇತ್ತೆಂದು ಸಕ್ಕರೆನೇ ಶೋಕ್ ಮಂತದ್ದು ಇಂಚ ತಿರ್ಗೌಡು ಫ್ರೆಂಡ್ಸ್. ಯಾನ್ ಮಲ್ತಿನ ವೀಡಿಯೋ ನಿಕ್ಲಿ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತು ಶೇರ್ ಮಂತು ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ ಫ್ರೆಂಡ್ಸ್. ನೆಕ್ಸ್ಟ್ ಸಕ್ಕರೆ ಕರಗಂಡೆ ಅವು ಜಾಸ್ತಿ ಗಟ್ಟಿ ಹಾಪ್ಲಕ್ಕ ನಮ್ಮದಲ್ಲ ಅವೇನು ಒಂದು ಬೇಯ್ಪವನ ಬುರ್ಚಿ ತುಯ್ಯರತ್ತೆ. ಯಾನು ಏತು ಈಸಿ ಮೆಥಡೇ ನಮ್ಮ ಪರಂಗೆಲಕ್ಕಾಯ್ತ ಸೀರೆ ಮಂತಂದು ಲಾಸ್ಟಿಗೆ ಒಂಚೂರು ಏಲಕ್ಕಿದ ಪುಡಿನೈತೆ ಪಾಡೆ ಉಂಡೆ. ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ಕೋಸ್ಕರ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು. ಅದ ಬತ್ತಂಡೆ ಅವು ಜಾಸ್ತಿ ಅವೇನು ಗಟ್ಟಿ ಮಲ್ಪುನ ಬುರ್ಚಿ ಇತ್ತೇನು ಗ್ಯಾಸನ್ನು ಆಫ್ ಮಂತು ದಿವೊಂದುಲ್ಲ ಫ್ರೆಂಡ್ಸ್.